ಸೌಖ್ಯ ಎನ್ನುವ ಎಂಕುಲ್ಲ ಸೌಖ್ಯ ಇಲ್ಲ. ಮುಲಿತೆ ತರಕಾರಿ ಕೊಯ್ಯರ ಒಯ್ದಿರ ಅಮ್ಮ. ಟೊಮೆಟೊ ಆತರ ನಮ್ಮ ಗಿಡಟ ನಿಕ್ಲೆಲ್ಲ ತಚಪಾಗಾಂದಿ అని ಎನ್ನಿ ನಮ್ಮ ಏನೇ ಬಿತ್ತು ಪಾಡ್ ಮಲ್ದಿನತೆ, ಬಿತ್ತು ಪಾಡ್ ಮಲ್ದಿನ ಮಂಗೆರ್ಲು ಪೂರ ಬರೋಂದಿತ್ತ. ಬಾರಿ ಬಂಗುಡ ಅವೇನೆಂಕುಲು ಬಚಾವ್ ಮಲ್ದಿತ್ತ. ಬಾರಿ ಪೊರ್ಲಾತನ್. ಒಂದು ಪೂರ ಬೇತೆ ಬೇತೆ ನಮೂನೆದ ಪೂರ ಉಂಡು. ಅವು ಕಾಯಿ ಉಂಡು ತುಲೆ ಫ್ರೆಶ್ ಟೊಮ್ಯಾಟೊ ಈ ಅಂದೆ ಉಂದೇನಾ ಕುರಿದಿನ. ಬಿಚ್ಚು. ಪರಂದು ಪರಂದು ಉಂಡು. ಸುರು ಆಯ್ನ ಅಂದ ತಿಂಚ ಉಂದಣ ಪೊರ್ಲುಂಡು. ದಾಲ ಕೆಮಿಕಲ್ ಪೂರ ಪಾಡಂದೆ ಮಲ್ದಿನ. ಒಂದೊಂಚು ಚುಚ್ಚೂರು ಹಾಳಾತ. ನಾವು ಎಂಕೇನ ತಬುರು ದಲ ಉಂದು ಮಲ್ದನ ಅಂತಲ್ ನೆಟ್ಟೆ ಪೂರ ಆತ. ಬಿಚ್ಚುಗ ದಾದ ನೀರು. ಅಂಚಿಡು ಉಂಡು, ನಮ್ಮ ಅಂಚಿಡು ಕೆಂಪು ಕೆಂಪು ತೋಜುಂಡು. ಪದ್ನಾರು. ತುಲೆ ಅಲ್ಪ ಇಂಚಿಡು ಬರಂದೆ. ಹಾಂ, ಒಂದೇನೆ ಬನ್ನಿ. ಸಿಮೆಂಟ್ ಉಂಟು. ಹಾಂ, ಸಿಮೆಂಟ್ ದನ್ನೆಲ್ಲ ಅವು ಅರ್ಧ ಒಂದು ಆತಂಡತ. ಬಿಚ್ಚು ಲಾದೆ. ಒಂದೇ ಒಂದು ತಬುರು ತುಲೆ ನೆಟೆ ಪಟ್ಟು ನಮ್ಮ ತೂಲೆ ಮೆಲ್ಲ ಮೇಕ್ ಬರು. ಅವು ನೆಲ ಟಿಂಚ ಫುಲ್ ಉಂಡದ. ಹ್ಞೂ. ಸೀದೆ ತಿನ್ನ ಪೊರ್ಲು ಉಂಡು. ಒಂದು ಪೊರ್ಲುಂಡು, ಒಂದೊಂಜಿ ಬೊಕ್ಕದ ಪೂರ ಒಂಚೂರು ಪೊರ್ಲು ಉಂಡು. ಉರಿದಣ್. ಎರಿತಿ ನನ್ನ ಉಪಡ ದಕ್ಕ. ಈ ತಾಯಿನನೆ ಮಲ್ಲ ಒಂಜಾಂಡಲ್ ತಿಕ್ಕಣ್ ತುಲೆ. ನೆಕ್ ದೈ ಪಾಡು. ಇಂಚನೆ ಮಲ್ದಿನ ಅವು ಸಕ್ಸಸ್ ಆಣ್. ನಾನೊಂಚೂರು ನೆತ್ತ ಎಡ್ಡೆ ಎಡ್ಡೆ ಟೇಕ್ ಕೇರ್ ಮಲ್ತಂಡ ಅವು ಪೊರ್ಲುಡು. ಅಲ್ಲೊಂದು ಪೂರ ಉಂಡು ನೆಟೆ. ಅಲ್ಲ, ಮೂಲ ಆತಿನ ಜೊಂಕಿಲ್ ಜೊಂಕಿಲ್. ಒಂದು ಕಿನ್ನಿ ಕಿನ್ನಿ ಆತಿ. ನನ್ನ ಒಳ್ಳೆ ಆತು. ಒಂದು ನುಂಗು ದಿನ ಅಗುಲ್ ದೀತೀನಿ. ಅಡಾರು. ಅಡಾರ್ ದೀತೀನಿ ಬೇತೆ ಗಿಡತ. ಕೊಯ್ಯಡ. ಪುದೀನದ ಐತೆ ಬೊರ್ಚ ಅಂದು ಫುಲ್ ನೆಂಟೆ ಟೊಮೆಟೊ ಪೂರ. ಒಂದೇನು ಒಂಚೂರು ನಮ್ಮ ಲಾಯ್ಕಡೆ ಟೇಕ್ ಕೇರ್ ಮಲ್ತಂಡ ಎಡ್ಡೆ ಅವು. ಒಂದು ಪಾಲಕನ್ ಕುಯ್ಯಲಿ. ಇಲ್ಲಿ ಮುಲ್ ಪಾಲಕ್ಲ ಆತ. ಏನಿಗೆ ಕೊಡು ದಾಲ್ ಮುದ್ದಿನ. ದಾಲ್ಲ ಮಲ್ಪೊಲಿ. ದಾಲ್ ಬೊಕ್ಕ ಎಲ್ಲ ಕುತ್ತಂದೆ. ಒಂದು ಒರಿವೆ ಮಸ್ತ್ ದಿನ ಅಣ್ಣ ಕುರಿಂಡ. ಮಲ್ಲೆ ಮಲ್ಲೆ ಆಪುಂಡು. ಅಂಗಡಿ ಕಂತ ದಿನ ಪಾಲಕ್ ಐತ ಬೇರು ನಡ್ತಿನ ಗೊಂಚಿಲಡ ಆತನ. ಒಂದೇನ ಇರೇನೆ ಕಟ್ ಮಲ್ತಂಡ ನಾನು. ಉಪ್ಪಡ ಬೊಕ್ಕ ದಿಪ್ಪೊಂದು. ನಮ್ಮ ನಂಜಿ ಕಿನ್ಯ ಗಾರ್ಡನ್ ನೆಟೆ ಒಂದು ಮೆತ್ತೆ. ಅವಿನ ಕೊಡಿ ಕೊಡಿ ದಿಪ್ಪುಲಿ. ಮೆತ್ತೆ. ಪಾಲ ತೆಗಿಬೋದು, ಚಪಾತಿ ಮಲ್ಪರೆ ಬಾಡಿ. ಒಂದು ಇರು ಮೆತ್ತೆನ ನೀರು ಬದಲಾದಿದ್ದು ಮಲ್ತಿನತೆ. ಕಜ್ಜಿನ ಬಿರ್ಕಿದ್ದೀನಿ. ಅಜ್ಜಿನೇ ಬಿರ್ಕದ ನಿಮಗೆ. ಒಂದು ಪುದೀನ ತುಲೆ. ಪಾನಿಪುರಿ ಮೀನು ಮಲ್ಪರೆ ಅವು ಭಾರಿ ಶೋಕೊಂಡು. ಆರ್ಗ್ಯಾನಿಕ್ ನಮ್ಮ ಇಲ್ಲಡ ಮಲ್ದಿನ. ಊರುಡಿತ್ತನ ಇಂಚ ಪೂರ ಮಲ್ಪೊಲಿ. ಏನ ಬೋಡಾಂಡಲ ತರಕಾರಿ ಪೂರ ಬೊಂಬೆಡ್ ಪೂರ ಜಾಗದ ಕಮ್ಮಿ ಏನೇ ಇಟ್ಟ ಅದು ನಮಕ್ ಮಲ್ಪರೆ ಆಪುಜಿ. ಹಿಂಗೆ ಒಂದು ಖುಷಿ ಏನಿ ಟೊಮೆಟೊದ ಅಂದು ತುಲೆ ಮೂಲು ನನ್ನ ಪರಂದರೆ ಬಾಕಿ ಉಂಡು. ಮಾತೆರೆಗ್ಲ welcome ಲೈವ್ಗ್. ಎಂಚೆಲ್ಲರ್ ನೆಗುಲ್ ಪೂರ ಕಾಮೆಂಟ್ ಮಲ್ಪನ್ಲೆ. ಯಾನ್ ಬಾರಿ ಸಮಯ ಬೊಕ್ಕ ಮಲ್ತೊಂದಲ್ಲೆ. ಎನ್ನೈತೆ ಪೂರ ರೂಟೀನ್ ಅಂಚಿಂಚ ಆತನ್. ನನ ಕೂಡ ಪಿರ ಒಂಚೂರು ಟೈಮ್ ತಾಗುಣ ಅಂದು ಬಾಲೆ ಮಲ್ಲ ಮಲ್ಲ ಆಯ್ನಲ್ಕನೆ ಪನ್ ಅವು ಪನ್ನೊಡೊಂದಿಜ್ಜಿ. ಏರ್ರ ಇಲ್ಲ ಜೋಕುಲು ಗೊತ್ತಾವು ನಿಗ್ಲೆಗ್. ಅಂಚ ಐತೆ ಆಯನ ಪಿರೋಡೆ ಎಂಕುಲು ಬಲ್ತೊಂದುಲ್ಲ. ಎಂಕುಲು ಮೂರು ಜನ, ಯಾನು, ಪಪ್ಪ, ಅಮ್ಮ. ಅಂಚ ಪೋಂದುಂಡು ಸಮಯ ಗೊತ್ತಾಪುಜಿ. ಉಂದೆನ್ನ ಕಾಲೇಜಿಗೆ ಕಾಲೇಜ್ದ ಟೈನಾರ ಅಮ್ಮ ಕಟ್ಟುದೇರ್ ನಿಕ್. ಅವು ಇಂಚ ಮಿತ್ತು ಪೋಪುನ್ಗೆ ಬಳ್ಳಿ ಐಕ್ ಮಲ್ದಿನ. ಒಂದು ಇಂಚ ಒಂದು ಮುಂಚಿದ ನೆಟಲ ಪುದೀನದ ಉಂಡು. ಬೊಕ್ಕ ಒಂದು ಬ್ರಹ್ಮ ಕಮಲ ಉಂಡತೆ ಐತ. ಪೋಯಿ ವರ್ಷ ಆದಿತ್ತಣ್ ಪೂ. ಅವು ಮಧ್ಯರಾತ್ರಿಗೆ ಆಪಿನಿ, ಬೊಕ್ಕ ಕಾಂಡೆ ಆನಾಗ ಮುಖ್ಯ ಆಪುಂಡು. ಅಂಚ ಒಂದೊಂಜಿ ಕಿನ್ಯ ತೋಟ ಎಂಕಲ್ನ ನೆಟಲ ಆತನ. ಒಂದು ಕುರಿದಿನ ಐತೋಲೇನೆ ಪಾಡ್ ಬಿಡೋಡು ಆಂಡಾವು ಐಟೆ. ಐತ ಬಿತ್ತುಡು ಕೂಡ ಕೊಡ್ಡರೆ ಸಾಧ್ಯ ಉಂಡು. ಕಿನಿಗಿನ ಟೊಮೆಟೊ ಒಂದು ಗೊತ್ತುಜಿ ಏನಂದು ತಬೂರು ಮಿನಿ ಅನ್ನೆ ಮಲ್ದನದಾದಂದು. ಅಂಚ ಪಿರೋ ಸೈಡ್ ಒಂಚೂರು ಜಾಗ ಉಂಡು, ಅಲ್ಪ ಮಲ್ದಿನ್ನೆಟೆ ಲೈನ್ ಇಡು ದಂಡೆಡು. ಐಕ್ ನನ್ನ ಕವರ್ ಮಲ್ಪುಡ ಒಂದು ಎನ್ನೊಂದುಲ್ಲ ಎಂಕುಲು. ಅವು ಗ್ರೀನ್ ನೆಟ್ ಉಂಡತೆ, ಅವೇನು ಪಾಡ್ದು ಬುಡ್ನ ನಿರೆಲಿಗ್ ಲಾಪುಂಡು. ಬೊಕ್ಕ ಒಂಚೂರು ಪ್ರೈವೇಸಿ ಆಪುಂಡು, ಒಂಜಿ ಓಪನ್ ಅಲ್ಪ ರೋಡ್ ಅಂಚಿಡ್ ಅಂಚಾದ್ ಅಂಚಿಂಚಿ ಪೋನಗ ತೋಜುಂಡು ಪಿರ ಮರ್ಗಿಲ್ ಅಂಚ. ಬೊಕ್ಕ ಎಂಚಲ್ಲಾರ್ ನಿಕುಲು ಪೂರ? ಆಜಿ ಜನ ತೂವೊಂದುಲ್ಲಾರ್ ಲೈವ್ನು. ದಾದ ಪೂರ ಕತೆ ಪನ್ಲೆ, ಒಂಚೂರು ಪಾತೆರ್ಗ ಒಂಚೂರು ಪೊರ್ತು. ಬಾಲೆ ಲಕ್ಕೊಡ್ದು ತಿಂಕ್ ಬಲ್ಪೊಡು ಲೈ. ಎನ್ನದಲ್ಲ ಬೇಲೆ ಆತುಜಿ, ನಾನು ಆವಡಾತೆ ಕೆಲಸ ಪೂರ. ಎಂಕುಲು ಮರಣಿ ಅತ್ತುರ್ದ ಫೀಸ್ಟಿಗೆ ಪೋಯ. ಬೊಕ್ಕ ಬೊಕ್ಕೊಡೆಲ್ಲ ಪೋತುಜಿ ಅತ್ತೂರು ಚರ್ಚ್ಗ್ ವಿಸಿಟ್ ಪಾಡ್ದು ಬತ್ತ. ಎಂಕ್ ವ್ಲಾಗ್ಸ್ ಪೂರ ಪಾಡ್ರೆ ಸರಿ ಕಟ್ಟ ಆಂದಿಜ್ಜಿ ಸಮಯ. ಲೈವ್ ಮಲ್ಪರೆ ಆಯ್ಜಿ, ಮಸ್ತ್ ರಶ್ ಇತ್ತು ಅವ್ಲು. ಎಂಕುಲು ಮೂಜಿನೇ ದಿನ ಪೋಯಿನಿ. ಶೋಕ ಆಂಡ್ ಅವ್ಲು ಪೋದು ಉಲಾಯಿ ಪೋದು ಕ್ಯಾಂಡಲ್ ಪೂರ ಪೊತ್ತದ್ ಬತ್ತ. ಬಾಲೆಲ್ಲ ಖುಷಿ ಆಂಡ್ ಪೂರ ಲೈಟಿಂಗ್ ಪೂರ ಪಾಡ್ದಿನ ತೂದು. ತಿರ್ಗೊಂದು ತಿರ್ಗೊಂದು ಅಮ್ಮನಗಲೇ ಸೋತ್ ಪೋಂಡು ಮಾತ್ರ. ಮಸ್ತ್ ಸಮಯದಿಂಚ ಎಂಕ್ ಆಸೆ ಇತ್ತಂಡ್ ಪೋಡು ಪೋಡು ಪಂದಾಡಿ. ಯಾನ್ ಬಂಜಿನಾಲ್ ಉಪ್ಪುನಗ ಯಾನ್ ಪಂದಿತ್ತೆ ಎನ್ನ ಹಸ್ಬೆಂಡ್ಗೆ, ಯಾನ್ ಅವ್ಲಿತ್ತೆ ಗುಜರಾತಡ್. ನಮ್ಮ ಪೋಯಿ ಅತ್ತೂರು ಚರ್ಚ್ಗೆ ಪೋಯಿ ಧಾರವಾಡ ಇರುತ್ತೆ ಬೊರ್ಚಿ. ಬೊಕ್ಕ ಅಂಥ ಟೈಮ್ ಯಾನ್ ಊರು ಬತ್ತೆ. ಅಂಚ ಬೊಕ್ಕ ಪೋಯಿ ವರ್ಷ ಪೋರೆ ಆಯ್ಜಿ ಎಂಕ್ ಬಾಲೆ ಪೂರ ಆದಿತ್ತನತಿ ರಿಕವರಿ ಆವೊಂದಿತ್ತನ್ ಬಾಡಿದ. ಅಂಚ ಈ ಸಲ ಪೋಯಿನೆ ದಾಲ ಲಾಡ್ ಪಂದ್ ಪೋಯೆನೆ ರಶ್ಡ್. ಮಸ್ತ್ ಜನ ಜೋಕ್ಲೇನ್ ಪತ ಬರ್ಪೆರ್ ಅಂಚ ದಾಲ ಇಜ್ಜಿ, ನಮ್ಮ ಜಾಗ್ರತೆ ಮಲ್ತೊಂದು ಪೋಡು. ಅಂಚ ಪೋದು ಬತ್ತ. ಒರ ಪಪ್ಪ ತಟ್ಟೊಂದು ಒರ ಯಾನ್ ತಟ್ಟೊಂಡು ನಾಯನ್. ಸೊ ಕಷ್ಟ ಆಪುಂಡು ರಶ್ಡ್. ಪೋದು ಬತ್ತ ದೇವರೇ ಪೂರ ಪ್ರೇ ಮಲ್ತದ್. ಅತ್ತರು ಮಾತೆರ್ಲರ್ಪೆರ್ ಅವು ಮುಲ್ತ ಫೇಮಸ್ ಒಂಜಿ ಜಾಗ. ಬೊಕ್ಕ ಫೀಸ್ಟ್ ಇಜ್ಜಿಡಲ ಯಾಪಗಲ ಇಂಚ ಎಂಕುಲು ವಿಸಿಟ್ ಮಲ್ತ್ ಬರ್ಪ ಅಲ್ಪ ಪೂರ ಲಾಯ್ಕೊಂಡು ಸುತ್ತಮುತ್ತ ತೂವರೆ. ಪೂರ ರಿಲಿಜನ್ದಗುಲಡೆ ಬರ್ಪೇರು ಕೈ ಮುಗಿಯರೆ. ಮರಾಣಿ ಶಿರ್ವದ ಫೀಸ್ಟ್ ಇತ್ತಂಡು, ಅಡೆಗ್ಲ ಪೋಪಿನ ಪ್ಲ್ಯಾನಿಂಗ್ ಇತ್ತು. ಅಂಡ ತನ್ನ ಜಾತ್ರೆ ತಿರ್ಗುನು ಆಯ್ಜಿ ಅಡೆ ಪೋರೆ. ಎಂಕ್ಲೆಗ್ ಡೇಟ್ ಗೊತ್ತಿತ್ತು ಸರಿ, ಮೂಜಿ ಬೊಕ್ಕ 4 ತಾರೀಕಿಗೆ ಇತ್ತನತೆ. ಎಂಕುಲು 5 ತಾರೀಕಿಗೆ ಎನ್ನೊಂದು ಪೋಯಿ ಪೋಯಿ ತೂನಾಗ ಅವ್ಲು ಮುಗಿದಿತ್ತನು, ಪೋದಿತ್ತು ಎಂಕುಲು ಮಾತ್ರ. ಅಂಚ ಪೂರ ಕತೆ. ಓಕೆ ಅಂಚಂಡ ಯಾನ್ ಅಂಚಂಡ ಪೋಪೆ ಒಂಚೂರು ಕಿಚನ್ ಅಡ್ ಬೇಲೆ ಉಂಡು. ನಿಕ್ಲೆ ತಿಕ್ಕುವೆ ತೂಕ ದಾದ ಆಪುಂಡು ಲೈವ್ ಅಂಡ ಲೈವ್ ಕುಕ್ಕಿಂದೆಲ್ಲ ರೆಸಿಪಿ ದಾದಲ್ಲ ಇಂಕ್ ಲೈವ್ ಮಲ್ಪರೆ ಆವಂದಿಜ್ಜಿ ಸರಿ ಕಟ್. ತುಕ ಒಂಚೂರು ಟೈಮ್ ಬೋರ್ಡ್ ಆಪುಂಡು ಇಂಕ್. ಪಾಲಕದಲ್ಲ ಮಲ್ಪೊಡು ಎನ್ನೊಂದಿತ್ತೆ ಯಾನ್, ಇಂಕಿನಿ ಆಂಡ ಯಾನ್ ಮಲ್ಪೆ ಆಯ್ತಾ ರೆಸಿಪಿ ದಲ್ಲ ಪೊಸಾತ್ ರೆಸಿಪಿ. ಓಕೆ ಚಂಡ ತಿಕ್ವೆ ನಿಕ್ಲೆಗ್ ಅದನೆಟ. Bye bye, see you, take care.